ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ಇತ್ತೆ ಮಾರ್ನಿಂಗ್ ಇನಿ ಸೊಪ್ಪು ಮನ್ಪುಗ ಅಂದ್ ಕೋಡೆದ ಲಾಗುಡ್ ತೂದಿ ಪರ್ನಿಕುಲು ದೊಡಮ ಸೊಪ್ಪು ಪತಂ ಬರ್ಪಿನ ಎಂಕುಲು ಇಲ್ಲಡ್ದ್ ನುರ್ಗೆದ ಸೊಪ್ಪು ಪತಂ ಬತ್ತಿತ್ತ. ಮಸ್ತ್ ಇಷ್ಟ ಎಂಕ್ ಸೊಪ್ಪು ಐಟಮ್ಸ್ ಪಂಡ ಮಸ್ತ್ ಇಷ್ಟ ಆಪುಂಡು. ಅಂಚ ಇತ್ತೆ ಯಾನ್ ಮಂತೊಂದುಲ್ಲೆ ಸೊಪ್ಪುನು ಬೊಕ ಐಕ್ ಬೆರಕೆ ಆದ್ ಪೆಲತರಿ ಪಾಡೊಂದುಲ್ಲೆ. ಪೆಲತರಿ ಐಕ್ ಕಾಂಬಿನೇಷನ್ ಮಸ್ತ್ ಶೋಕ್ ಆಪುಂಡು. ಸೊ ಇತ್ತೆ ತಾರೆದ್ ಎಣ್ಣೆ ದಿಯೆ ನನ್ನ ಸೊಪ್ಪುನು ಮನ್ಪುಗ ಸೈಡ್ ಪೆಲತರಿನ್ ಚೋಲಿ ದೆತ್ದ್ ಬೆಯ್ಯರ್ ದೀತೆ. ಬೆಯ್ಯರ್ ದಿನಗ ಚೂರು ಉಪ್ಪುಲ ಪಾಡೊಡು. ಎಣ್ಣೆ ದೀತೆ ಎಣ್ಣೆಗಿತ್ತೆ ಸಾಸಿವೆ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ರಡ್ಡ್ ಮುಂಚಿ ಬೊಕ್ಕ ಬೇವಿರೆ ಸೊಪ್ಪು ಪಾಡುವೆ. ಪಾಡ್ದ್ ಫ್ರೈ ಮನ್ಪುವೆ. ಬೊಕ್ಕ ಐಕ್ ನೀರುಳ್ಳಿಲ ಟೊಮೆಟೊ ಲ ಪಾಡುವೆ. ಐನ್ಲ ಪಾಡ್ದ್ ಸರಿ ಫ್ರೈ ಮನ್ಪುವೆ. ಫ್ರೈ ಆಯ್ ಬೊಕ್ಕ ಯಾನ್ ಸೊಪ್ಪುನು ಪಾಡುವೆ. ಬೊಕ ಉಪ್ಪು ಪಾಡೊಡು. ಬೊಕ ಎಂಕ್ ತೆರಿಲೆಕ ಯಾನ್ ಮಂದಿನಿ ಬೊಕ ಬೇತೆ ರೀತಿಡ್ಲ ಮನ್ಪೆರ್ ಆಂಡ ಎಂಕ್ ತೆರಿಲೆಕ ಯಾನ್ ಮಂತಿನಿ ಮಸ್ತ್ ಶೋಕಾದ್ ಇತ್ತುಂಡ್. ಉಂದು ಸೊಪ್ಪು ಪಾಡ್ದಾಯೆ ಬೊಕ್ಕ ಐಕ್ ದಾಲ ನೀರ್ ಪಾಡ್ರೆ ಇಜ್ಜಿ ಅವು ಬೇಯ್ಪುಂಡು ಅಡೆಗೆ. ಸೊಪ್ಪು ಗಮ್ಮತ್ ಇತ್ತುಂಡ್ ಅವು ಬೇತೆದಾಯೆ ಬೊಕ್ಕ ಈತ್ ಒಂಚೂರು ಆಪುಂಡು. ಸೊಪ್ಪು ಅಡೆಗೆ ಬಾಡಿ ಬೊಕ್ಕ ಯಾನ್ ಆ ಪೆಲತರಿನ್ಲ ಐಕೆ ಪಾಡ್ದ್ ಬೆಯ್ಯರ್ ದಿಯೆ. ಬೊಕ ನೆಕ್ಕೊಂಚೂರು ಯಾನ್ ಕಡೆದ್ ಪಾಡಿಯೆ. ಸಂಬರದ ಪೊಡಿ ಜೀರಿಗೆದ ಪೊಡಿ ಪೂರ ಇತ್ತಂಡ ಪೊಡಿಯೆ ಪಾಡೊಲಿ. ಯಾನ್ ಮುಂಚಿ ಸಂಬರ ಜೀರ್ದರಿ ಐನ್ ಕಡೆದ್ ಚೂರು ಪೇಸ್ಟ್ ಮಂತಿರ್ಲೆಕ ಮಂತುದು ಪಾಡಿಯೆ. ಬೊಕ್ಕ ಚೂರು ತಾರಾಯಿ ಪಿರೆದ್ ಐಟೆ ಗಸ ಗಸ ಕಡೆದಿತ್ತೆ ಸುಕ್ಕದ ಲೆಕ ಆವೊಡತೆ ಐಕೋಸ್ಕರ. ಮಸ್ತ್ ಶೋಕಾದ್ ಇತ್ತುಂಡ್. ಉಪ್ಪು ಪೂರ ಸರಿ ಉಂಡಾಂದ್ ತೂದು ತೂಲೆ ಸುಕ್ಕ ರೆಡಿ ಆಂಡ್ ಅವು ರಪ್ಪ ಬೇಯ್ಪುಂಡು ಸೊಪ್ಪು. ಮಸ್ತ್ ಶೋಕಾದ್ ಇತ್ತುಂಡ್. ತೂವರ್ಲ ಮಸ್ತ್ ಶೋಕು ತೋಜುಂಡು ಅಂಚನೆ ಟೇಸ್ಟ್ ಲ ಶೋಕಾದ್ ಇತ್ತುಂಡ್. ಎಂಕ್ ಶೋಕಾದ್ ಇತ್ತುಂಡ್. ಟ್ರೈ ಮನ್ಪುಲೆ. ಹಾಯ್ ಫ್ರೆಂಡ್ಸ್, ತುಲೆ ನುರ್ಗೆ ಸೊಪ್ಪು ಬಾರಿ ಶೋಕಾತುಂಡ್. ಇತ್ತೆ ಉನ್ನಸ್ ಮಂತೊಂದುಲ್ಲೆ ಗಂಟೆಗ್ 4 ನಿಮಿಷ ಉಂಡು. ಎಡ್ಮಾಂಟೆಗ್ 4 ನಿಮಿಷ ಉಂಡು. ಪೋಡು ರಪ್ಪ ಒಂದು ರಡ್ನೆ ಸರಿ ಪಾಡೊಂದಿ ಸೊಪ್ಪುದ ಕಜಿಪು. ಅಜ್ಜ ನುಪ್ಪು ಚೂರು ಒರಿಯುಂಡು ಶೋಕಾತುಂಡ್. ಈಕಲವರೆ ಟ್ರೈ ಮನ್ಪುಲೆ. ಇತ್ತೆ ನಮ್ಮ ಮರಿಯಲ್ಲೋಡು ತಿನ್ನೋಡೊಂದು ದಯಪಂಡವು ಸೊಪ್ಪು ಒಂಚೂರು ಉಷ್ಣ ನಮ್ಗೆ ಇಷ್ಟಲ್ಲ. ಅವಳಿಗೆ ಪೆಲತರಿ ಕಾಂಬಿನೇಷನ್ ಭಾಳ ಶೋಕಾತು. ಇಜಿಂದ ಪದೆಂಗಿ ಪಾಡೊಲಿ ಪದೆಂಗಿಲ ಶೋಕ ಅಂತ ಐತೆ ಪಿದಣ್ಣು ದೊಡಮ್ಮ ಪಂದು ದೀತಿರು ಕೊನಾರೆ ಅಂಗಡಿಡ್ ಪೋದು ತಿನ್ನೋಡಿಗೆ ಅತ್ತ ನಂದಯ್ಯ ಅಂತ ತಿಂಪುಣ ಅವಳ ಅಕ್ಷತನಕ್ಲೆ ಪುರ ಕೊರ್ಕ ಕೊನಕ ಇನ್ನು ಕಾಂಡೆ ಬರ್ಸಿಚ್ಚಿ ಮುಂಚ ಬೊಕ್ಕ ತಿಕ್ಕುವೆ ಪೋನಗ. ಹಾಯ್ ಫ್ರೆಂಡ್ಸ್, ಎಂಬೈದೆ ಕಡ್ ಬತ್ತದಿತ್ತ ಕ್ಲೀನ್ ಪೂರ ಆದ್ ದೀಪ ಪೂರ ದೀದ್ ಫುಲ್ ಮೊಬೈಲ್ ಒಟ್ಟುಂಟೆ ಈ ರೀಲ್ಸ್ ತುಂಡೊಡ್ಡತೆ ಟೈಮ್ ಎಂಚ ಪೋಪುಡೊಂದು ಗೊತ್ತಾವ್ಜಿ. 10 ಗಂಟೆ ಒಂದು ಬತ್ತುಡು ಯಾನು ಕೋಡೆದ ವೀಡಿಯೋ ತೂದಿಪ್ಪರ್ನಿಕ್ಕಲು ಪೆಲಕೈತ ಗಟ್ಟಿ ಮಂತಿತ್ತ. ಸೊ ಇನ್ನು ಪತಂಬೈದೆ ಎಂಚ ಆತುಂಡು ಯಾನ್ ಕಾಂಡೆಲ ತಿಂತುಜಿ. ಕಾಂಡೆ ಕಾಲಿ ಚಾಪರ್ನಿ ಬೊಕ್ಕ ರೆಡ್ ಉನಸ್ ಮಂತದೆ ಅತೆ ಅಂಚೈತೆ ಒಂಜಿ ಗಟ್ಟಿ ತಿಕ್ಕನದೆ ಒಂಜಿ ಪೂರ ತಿಂದ್ರೆ ಹಾಕ್ಜಿ. ಒಂದು ಅಕ್ಷತಾಗ ಕೊರಡು ಟೇಸ್ಟ್ ಎಂಚಾತು ತುಕ ಕೋಡೆದ ತುಳಿಯ ಪೆಲಕೈತ ಮಲ್ಲ ಗಟ್ಟಿ ಮಂತಿತ್ತಂದೆ. ಶೋಕಾತುಂಡು ಅಕ್ಷತ ಅನ್ಲೆ ತಾಡ್ಪೇನೆ. ಅವಳು ಸಾಂಗ್ ದಿತ್ತಿರು ನೆಟ್ ಕೇಂದ್ರೆಲ್ಲ ಚಾನ್ಸ್ ಇತ್ತು. ಶೋಕಾತು ಟೇಸ್ಟ್ ಆತು. ಕೋಡೆ ರಾತ್ರಿ ಎಲ್ಲ ಬೆಚ್ಚ ಬೆಚ್ಚ ಎತ್ತನದೆ ಅವು ತಿಂದ್ರೆ ಹಚ್ಚಿ ನೀ ಕಾಂಡೆ ಇಂಕ ತಿಂದ್ರೆ ತಂತಿಕ್ಕು ಜಂಚ ಇಡೆಗೆ ಪತಂಬತ್ತಿ ತಿನ್ನರ ಆತು ಮಲ್ಲ ಇನ್ನು ಫುಲ್ ಇಂಕ ತಿಂದ್ರೆ ಹಚ್ಚಿ ಇಂಚ ಅರ್ಧ ಅಕ್ಷತ ಅಂತ ತಿಂಡೆ ಅಂತ ಬೊಕ್ಕದಿರ್ಪು ಅಕ್ಷತ ಚೂರು ದೆತ್ತೊಂಡೆರ ಆರು ಟಿಫಿನ್ ಒಂದು ಕಂದೇರಿಗೆ ತಿಂಡಿ ಕಂದೇರಿಗೆ ದೋಸೆ ಮಂತೊಂದು ಬೈದೇರಿಗೆ ನೆನ್ನ ತಿಂಡ ಅವು ಒರಿ ಉಂಡದೆ ಐಕ್ ಚೂರು ದೆತ್ತೊಂದು ಪೋಯರು ಉಂಚ ಗೈಸ್. ಇನ್ನು ಬರ್ಸಜ್ಜಿ ಕಾಂಡಿತ್ತುಂಡು ಬಸ್ಸಿಟ್ಟು ಬನ್ನಾಗ ಏನ ಮೋನ ಒಂಥರ ಆತುಂಡತೆ ದಪ್ಪ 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 ಆತು. ನಿದ್ರೆ ಜಾಸ್ತಿ ಮಂತುಂಡು ಅಂಚೆನೆ ಮೋನೆ ಒಂಥರ ಗಂಟೆ ಲಕ್ಕನ ಗಾಜಿ ಕರಿದು
ಉದಸ್ಸಿನ ಲಕ್ಕರೆ ಅಂಚ ನಾನು ತೂಕ ಪೊಕ್ಕ ಮಧ್ಯಾಹ್ನ ಮಿನಿ ದಲ್ಲ ಅಪ್ಸರ ಮಿನಿ ಪೋಯಂಡ ತಿಕ್ಕುವೆ ಇದನ್ನ ಬೈಯಡ್ ತಿಕ್ಕಗ ಹಾಯ್ ಯಾನು ಬೈದೆ ಬೇಲೆಡ್ದು ಬತ್ತದು ಇಲ್ಲಡೆ ಬತ್ತದು ನಾಯಿಗೆ ಪುಚ್ಚೆಗೆ ಪಾಡ್ದು ಇತ್ತೆ ಪೋಂದುಲ್ಲೆ ದೊಡ್ಡ ಮನಡೆ ಅಂಚ ಒಂದೆನ್ನ ಏನಿ ಎನ್ನ ಕ್ಯಾಮರಾಡೆ ಎನ್ನ ಫೋನ್ದ ಕ್ಯಾಮರಾಡೆ ವೀಡಿಯೋ ಮಾಡ್ತಂದುಲ್ಲೆ ದಯಪಂಡ ಇಂಚ ಫೋನ್ ಆಗೊಂಡತೆ ಅಲ್ಗುಂಡತ್ತ ಅವು ನೆಟ್ಟಂಡಂತೆ ಸ್ಟೇಬಲ್ ಉಂಡ ಇಟ್ಟು ಒಟ್ರಾಸ್ ಅಲ್ಗುಂಡವು ಅಂಚ ಗೈಸ್ ಇತ್ತೆ ಪೋಯಿ ದೊಡ್ಡ ಮನಡೆ ಮೊಕ್ಕ ತೂಕದ ಅಂದಿನಿತ್ತ ಲಾಗಡಿ ಇತ್ತೆ ಯಾನು ಕಾಂಡಂಜಿ ಸೊಪ್ಪು ಮಂತದೆ ಬೊಕ್ಕ ಮಧ್ಯಾಹ್ನದಲ್ಲ ಲಾಗ್ ಮನ್ಪರೆ ಆತಿಚ್ಚಿ ಅಂಚ ಇತ್ತದಲ್ಲ ಪೋದು ಉಂಡ ಅಂತೂಕ ದಾದ ಇಪ್ಪು ಕಜಿಪು ಇಪ್ಪು ಕಾಂಡೆದ ಸೊಪ್ಪುದ ಒಂತ ಇಪ್ಪು ಬೊಕ್ಕ ಕೋಡೆದ ಎಲ್ಲ ಇತ್ತುಂಡು ಮೀನು ನುಂಗೆಲ್ ಮೀನ್ದ ಸಾರು ಅಂಚ ಇತ್ತೆದಾದ ಪುರ ಉಂಡು ತೂಕ ದೊಡ್ಡಮ್ಮದಾದ ಮಂತೊಂದು ಲೇರು ಅಂತೂಕ ಫುಲ್ ಇನಿ ಬರ್ಸತಿ ಕಜ್ಜಿಂಕ್ ಕೊಡೆ ಚಂಡಿ ಆತಿಚ್ಚಿ ಪೋದು ಬೊಕ್ಕ ತಿಕ್ಕುವೆ ಹಾಯ್ ಬತ್ತದ ಮೀದು ಪುರ ಉಂಡು ಕಜಿಪು ಉಂಡವೆ ಸೊಪ್ಪುದ ಪುರ ಉಂಡು ಅಂಚ ಎ ಬೊಕ್ಕದ ಇಜ್ಜಿ ಲಾಗ್ ಮನ್ಪರೆ ಗಂಜಿ ಬೇಯೊಂದು ಉಂಡು ಇತ್ತೆ ನೀ ಒಂಚೂರು ಲೇಟ್ ಸೊ ಈತ ಲಾಗ್ ಈತೆ ನಿಕ್ಲೆಗೆ ಇಷ್ಟ ಉಂದೇನು ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆ ನೇರ್ ಪೂರ ಏನು ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಟಿವಿ ತೋಂದುಲ್ಲ.